ಗುಜ್ಜೆ ಬಿಚ್ಚದ ಪಚ್ಚಿಲ್ ಬರೋಡು. ತುಲಿ, ಗುಜ್ಜೆ ಬಿಚ್ಚದ್ ಒಂಜಿ ಪಚ್ಚಿಲ್ ಪಾಡ ರೆಡಿ ಆವೊಂದುಲ್ಲೆರ್ ಅಮ್ಮ. ನಮ್ಮ ಮರತ ಓ ಒಂದು ಗುಜ್ಜೆ ಅಮ್ಮ. ಬರ್ಕೆ. ಬರ್ಕೆ, ಬರ್ಕೆ ಗುಜ್ಜೆಗೆ ತುಲಿ. ಅಪೆಲ್ಲ ಬರ್ಕೆ, ಅವು ಉಪ್ಪಳ ಚಿಲ್ದ ಗುಜ್ಜೆ. ಉಪ್ಪಡ ಚಿಲ್ಲ ಗುಜ್ಜೆಗೆ ಅವು. ಇದು ಪೆಲಕಾಯ್ದ ಗುಜ್ಜೆ ಅಂಡ ಪಾಡ್ದು ಒಂಜಿ ಪಚ್ಚಿಲ್. ಅಂದ್ ಪೆಲಕಾಯ್ದ ಗುಜ್ಜೆಗೆ ಅಂಡಲ ಒಂಜಿ ಪಚ್ಚಿಲ್ ಪಾಡ್ಗಂದು ರೆಡಿ ಮಂತೊಂದುಲ್ಲೆರ್. ಇತ್ತೆ ಯಾನೊಂಜಿ ಏನು ಮಡುಟು ಗಿಚ್ಚಾವೆ ಅಂತುಲೆ. ಮಡುಟು ಬಿಚ್ಚದು ನಾಲ್ ತುಂಡು ಮಂತ್ ಕೊರ್ನ ಅಪ ಕಾರ್ ಪಾಡುವೆರ್. ಒಂಜಿ ಆಡು. ಅಂದ್ ಎಂಕ್ ಇಷ್ಟ ಇಜ್ಜಿ. ಅಂಡಲ ಒಂಜಿ ಕಜಿಪು ಮಲ್ತಿ ಬೊಕ್ಕ ತಿನೊಲಿ ಮೆಲ್ಲ ಮೆಲ್ಲ ಒಂಚೂರು ಚೂರು ಬೊಕ್ಕ. ದುಂಬು ಕಜಿ ಮಲ್ತಿ ಬೊಕ್ಕ ಚೂರು ಚೂರು ತಿನ್ಪುನಿ ಯಾನ್. ಐದು ಕಿಜಿಂದ ಐನು ಬಿಚ್ಚದು ಪೂರ ಮಾಯನ ಪೂರ ಆಪುನೆ. ಐದು ಗೊತ್ತಲ್ಲ, ನಮ್ಮ ನಡು ನಡು ಬಿಚ್ಚಾಡು ಫಸ್ಟ್. ಉದ್ದೋ ಬಿಚ್ಚನ್ನ ಐದೊಕ್ಕ ಆಟ. ಬೇಡ. ಉದ್ದ ಆಪಿಜೆ. ಉದ್ದೋ ಆಪಿಜು. ಆಪುಜಾ? ಅಷ್ಟು ರಡ್ಡು ತುಂಡು ಮಲ್ಪ ಹೋಯ್ತು. ಉದ್ದ ಆಪಿಜು. ಎಲ್ಲ ಮಾಡು ಮಾಡು ನನ್ನ ಬುಲೇದೇವು ತುಂಡಲ್ಲ. ಪರ್ದುನಾ? ಎಲ್ಲ ನೀ ಅನ್ನ ಪರ್ದು ಉಂಟು ಹೆಂಗ ಅಂತ ಬೊಲಕ್ಕರ ತುಂಡು. ಅಲ್ಲ, ಜಾಸ್ತಿ ಇಪ್ಪುನಾಗ ಒಂತೆ ಬುಲೇರೆ ಇತ್ತು, ಬೆಳ್ತಾಗ್ಲಕ್ಕಲ್ಲ ತಿತ್ತು ಏನ್ ಎಡ್ಡಿತ್ತು. ಆಪುಜಾ? ನಾನು ನಾನು ತಿನ್ನುವ ಕೊಡು. ಈಗ ಇಚ ತುಂಡು ಅದು ಇಚ ಕಲ್ಲು ಮಂಡೆ ಆಯ್ತು ನೋಡು. ಮಲ್ಲ ಬುದ್ಧಿ ಇಲ್ಲೆಲ್ಲ ಸುಲಭ. ಓಡಿ ಓಡಿ ಗುಂಡಿ. ಹಾ, ಅಂಚ ಕಾರ್ದಿಯ ಆನೆ ಆಪುಂಡು, ಕಾರ್ದಿಯದಲ್ಲಿ. ಕಾರ್ದಿಯರ ಬಲ್ಲಿ ಯಾನೆ ಆಪುನಿಗೆ. ಕಾರ್ ಡಂದು. ಆನಿ ಕಾಂಗ್ರೆಟ್ ಅಂಡೆ ಆನಿ ಅಂಡೆ ಇಡ್ಡೆ ಬೇಲೆ ಕೂಡ ಆಪುನು. ಎಬಿ ಇಂದು ಎಂಕ್ ಕತ್ತಿಡಾವ ಅಂದಿ. ಅತ್ತು ಮನುಟಿ ಬಿಚ್ಚ ಬಕಾತಿ ಮಂಡೆ ಆಯ್ತು ಕಣಪೆ. ಮನುಟಿ ಸುಲಾಪದಿಗೆ ಮನುಟಿ ಬಿಚ್ಚ ಆಡು ಸುಮ್ಮಂಚೆ ಪಚ್ಚಿ. ಪಚ್ಚಿಲ ಆಲಾಪುಜ. ಮರ ತಿಂಡಿ ಪುನಃ ಆಸೆ. ಈ ತಿನ್ನೋಷ್ಟಿಗೆ. ಕಾರ್ನ ಹೊತ್ತವು ಒಂಜಿ ತಾಯು. ಸರಿ, ತಿಂದಂಡ ಬೊಕ್ಕ ಆಗ್ತವೆ. ಅವು ಮುರಾಂದ ಪಚ್ಚಿ ಗುಜ್ಜೆನೆಲ್ಲ ರಚ್ಚೆ ಬಂದು ಗುದ್ದುವುದು. ರಚ್ಚೆ ಕೆಂಪಂಡ ಪೆಲ ಕಾರ್ನ ಒಂದು ಲೆಕ್ಕಲ್ಲ. ಆಯ್ತು, ನಿಂಗೆ ಆಯ್ತು. ಕನ್ನಡ ದರ್ಪೆ ಮತ್ತೆ ಕಲ್ಪೋಡು ನೈಕ್ నీకు బరువు దొరుకుతుంది. కనకలో ఎందుకు దర్పడు మీ బాగానే అంత కానీ పాపు లభ్యం ఐదు దర్పడు నీరు దర్పడు. ಈತ ಜ್ವರ. ಅದು ಅಮ್ಮಿ ಕಲ್ಪೋಡು. ತೆಮ್ಮ. ಇಂಚ ದರ್ಪಡು కానీ ಅದೇ ಐನು ತಿಕ್ಕ ನಾಲ್ ಮಾಡ್ಕೊಡ. ಅಂದ ಇಂಚ ಸಂಗನಾಡೆ. ಹಂಗಾರ ಕುಕುರೆ ಕುಕುರೆ ಬುಜ್ಜಿ. ಅವು ಎಡ್ಡೆ ಗುಣಿ ಅರ್ಧ ಇದ್ರೆ ಅಂದ. ಗುಣಿ ಹೊಸ ಅಂತ ಇಲ್ಲ, ಇದು ಮಾತು. ನೀನು ಮೆಲ್ಲ ಮೆಲ್ಲ ಮೆಲ್ಲ. ಒಂದು ಇಂಚ ದರ್ಪುಡು ಒಂದು ಲಾಗ್ಡ್ ಫಂಡ್ ಅಕುಲ ಅವನು ಎಡ್ದೆ ಎಂಕು ಸೋಕು ದರ್ಪು ಏ ಕಟ್ಟುವಂಗ. ಕತ್ತಿದ್ದು ಯಾವ ಬೇ. ಐದು రెండు బాగా పోరాని వెళ్ళ వెళ్ళకుండా నూరు కళ కొంటారు. ಮುಖಾಯಿ ಪರ್ನತ್ತು ಚಪ್ಪೆ. ಇದು ತಿನ್ಪುಜು ಅಂದ್ ತಿನ್ಪಾರ್ ಮಾರ. ಚೀಪ್ ಎಜ್ಜಿಂದು. ತಲಕಾಯಿ ಇದು ತಿನ್ಯಾರ ಬಲ್ಲೆ ಅವು ಶುಗರ್ ಪರಂದು ಎಡ್ಡತ್ತಿಗೆ ಗೊತ್ತಿಜ್ಜಿ. ಕನೋನ ಮೀಕಾಯಿ ಬೇರೆ. ಅಬ್ಬಾ. ಅವು ತಿನ್ನೊಚ್ಚೆ. ಅವು ಪೆಲಕಾಯಿ ಚೀಪ್ ಇತ್ತು. ಉಲಾಯಿಡ್ ಅಮ್ಮೇಲೆ ಪನೊಂದು ತಿನ್ನೊಚ್ಚಿ. ಐದು ನಿಮಿಷ. ಬಕ್ಕನೆ ಉಪ್ಪಡ ಚಿಲ್ ಪಾಡ್ ಎಂಚ ಪಲ್ನೆ. ఇంకా పచ్చి ఎప్పుడు ಹಾ. పూర పచ్చి తింటుంది. ಹಾ. తోపుడు వాడి. ಹಾ. తోపుడు పాడదు. ఉప్పు వాడిని. ఐదు కూడా కూడా పొడి పొడి ఐదు కిలో పెడతారు. ఇంకా రెండు ಹಾ. పెడతారు. ఇంకా పాచి చేస్తుంది, అది తిరుగుతుంది, ఉప్పు మరుగుతుంది, బకెట్ పాడి. ಅದೇ ಬಕೆಟ್ ಹೋಯ್ತು ಬಕೆಟ್. ಬಾಯಿ ಮುಚ್ಚಲ್ಲ. ಬಾಯಿ ಮುಚ್ಚಲ್ಲ, ಬಕೆಟ್ ಪಾಡ್ದು ದೀಪಿನ ಅದೇ. ಉಪ್ಪು ಪೂರ ಪಾಡ್ದು ಅಂತರ ಉಪ್ಪು ಹಣ್ಣು ಅಂತರ ಉಪ್ಪು ಹಣ್ಣು ಅಂತರ ಉಪ್ಪು ಹಣ್ಣು ನೀವೇ ಹಾಪುಜ. ಕಾಣೆ ಐದು ಅರ್ಥ ಆಪುಣ ಉಪ್ಪು ಪೂರ ಹೋಯ್ತದೆ ಅರ್ಥಾನ. ఒక దానికి పీరలు అవుతున్న వాడు. ಕಾಂಡೆ ಕಾಪುಣ. ಹ್ಮ್. ಹ್ಮ್ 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 నీట్ అప్పుడు పాడినాకు వేసి పచ్చిలు అడుందాము ಅದೇ. అర్థ భయపడు. ಹಾ, ಒಂದು ಮುದ್ದೆ ಹಾಪುಣ ಉಪ್ಪು ದೊಟ್ಟಿಗೆ. అదే తగ్గున ఉప్పు అన్న. ಹಾ. ఒక పీర ఆచరణ వాడు. ಅದೇ. ಬೇಳೆ ತುಣ್ಣು ಗೊತ್ತು ನನಗೆ. ಬೇಲೆ ಎತ್ತು ಗೊತ್ತು ನನಗೆ. ನನ್ನ ಪೂಜೆ ದೆಪ್ಪೋಡು. ನನ್ನ ಫೋನ್ ಇವರೇ ಎಂದಿತ್ತು. ಐದು ಪೀರ ಕತ್ತಿ ತಗ್ಗು. ಅದೇ. ಹ್ಮ್. ಒಂಜಿ ಬೊಕ್ಕ ಇಚ್ಚಾವನ ಬೊಕ್ಕ ಎಂಕ ಅಂದ್ ಒಂಜಿ ಮಲ್ಪುಗ ಒಂಜಿ ಬೊಕ್ಕ ಆಯಿದ ಬೊಕ್ಕ ಇಚ್ಚಾವ ಅಲ್ಲ. ಅವು ನನ್ನ ಅಮ್ಮೆರ್ಲ ಅಮ್ಮ ಸೇರ್ದು ಏನು ಪೂಜೆ ಪೂರ ಡ್ಯಾಡಿಲ ಮಮ್ಮಿಲ. ಡ್ಯಾಡಿಲ ಮಮ್ಮಿಲ, ಡ್ಯಾಡಿಲ ಮಮ್ಮಿ ಸೇರ್ದು ಏನು ಪೂರ ರೆಡಿ ಮನ್ಪುವೆರ್ ಉಪ್ಪು ಪೂರ ಪಾಡ್ದು. ಒಂಜಿ ನಂಗೆ ಒಂಜಿ ತಿಂಗಳು ಆಯ್ಲೆಕ್ಕ ಕಜಿ ಬರ್ಬೋದು. ಒಂಜಿ ಮರ ಅದಕ್ಕೆ ಶೋಕ. ಉಪ್ಪಡ ಬಚ್ಚಿಲ್ಲ ಕಜಿಪು ಬೊಕ್ಕ ತಿಂಗೊಲು ಇಡೀ ಅವು ಎಪ್ಪುನು. ವಾರ ಇಡೀ ಉಪ್ಪಡ ಬಚ್ಚಿಲ್. ಮೂರುದು ಎಣ್ಣೆ ಇದು ಒಗ್ಗರಣೆ. ಉಪ್ಪಡ ಬಚ್ಚಿಲ್ ನನಂದು. ಪಾಡ್ಯಾರ ಮಾತ್ರ ಉದಾಸೇನೆ ತಿನಿಯರ ಸುಲಭ ಬಿಡು. ಉಜ್ಜೆದ ಕಜಿಪು ಪೆಲ್ತಾರಿ. ಟೈಮ್ ಕೂಡ ಕಟ್ ಮಾಡ್ಬೋದು. ಒಂದು ಹಾ. ಐದು ಕಟ್ ಮಾಡ್ಬೋದು. ಪಾಡ್ಯಾರ ಅದೇ ಪಾಡ್ಯಾರ ಬಾರಿ ಉದಾಸೇನೆ ತಿನಿಯರ ಕಪ್ಪ ಎಣ್ಣೆ ದೀಪುನಿ ಉಪ್ಪಳ ಕಾಯ್ಬೋದು ಮುಂಜೆ. ಅವು ಇಜ್ಜಿ ಪೂರ ಇರು ನಮ್ಮ ವಾಯ್ಸ್ ಬತ್ತನು ಬಾರಿ ಜೋರುಂದು ಆಪುನು. ಎಣ್ಣೆ ಯಾರಿಗೆ ಜೋರೇ ಅನ್ಬಿಡತ್ತೆ ಮಾತಾಡಲ್ಲ ಅಮ್ಮ ಬಾರಿ ಜೋರು ಎಲ್ಲ ತೂನಾನೆ ಅನ್ಬೇರಿ ಪೂರ ಜೋರು ಮಲ್ಲೇಜ್ಜಿ ಎಲ್ಲ ಜೋರೇ ಅನ್ನಡಿ. ಅದೇ ಅಮ್ಮ ಬಾಲ್ ಪಾಪ. ಬಾರಿ ಜೋರು ಅప్పుడు మనసు కూడా కైవారుతారా మనసు ఇంచండు. ಮನಸ್ಸು ಎಂಚೊಂಡು ತೂತಾರೆ ಎಲ್ಲ ಇದ್ದದೆ. ಯಾಂದೋ ಜೊತೆ ಅಂಜಿಲ್ಲ ನಿನ್ನ ನೆಪ್ಪುನೇటి. ಅವು ಯಾರು ಮೂಲುಲ್ಲ ಇಂಚ ಅವರುಲ್ಲ. ഞാൻ ആമേటి దంచదు എന്നെ ഒഞ്ഞിലായിച്ച. ಬೈದು ನೀರು ತಪ್ಪು ನಾವು ವಿಡಿಯೋ ಬೈದು. ಎಂಬರಡಿ ಬಿರ. ಅಲ್ಲಿ ಅಮ್ಮಗ ವಿಡಿಯೋ ಬರ್ರ ಬಾರಿ ಇಷ್ಟ ಬಲಿ. ಅಂದು ಮಾತೆಲ್ಲ ಅನ್ಪಿರ ಏನಾಗ್ತದೆ ಈರೆ ಈರೆ ಅನ್ಪಿ ಏನ ಮೊಸರು ಬಡಂಜೆ ತೂಪು ನೀ ಮಾತ. ಅವ್ರ ಪಲ್ಲೆ. ಅವೇ ಪುಂಜೋ ಜೋರುಂದೆ. ವಿಡಿಯೋ ವಿಡಿಯೋ ತೂಲೆ ಮಾತಾಡ್ಲ. వెలకైతే పచ్చిలా చెప్పారండి ఏనాడు జోరుంది ఏమనిపిరు ఆయన జోరులాగా పాతేరుని. ವಿಡಿಯೋ ಪಚ್ಚಲು ಪೂರ ಕ್ಲೀನ್ ಮಂತ ದೀತೀರಮ್ಮ ತುಲೆ. చెప్పారండి. వెళ్తారు ఇప్పుడు అదే ಪರವಣಿಗ ಅದೇ ಈತ ಪೂರ ರೆಡಿ ಮಂದಿ. చెప్పారు నాన్న ఉద్యోగ చెప్పారండి ఇంకా. ನಮಕ್ ಈತ ದಿಕ್ಕನ್ ಒಂಜಿ ಬೆಲಕಾಯಿಡು ಇಂದ ಈತ್ ಈತ ಕಣ್ಣು ಮುಟ್ಟವರೆಗೆ ನಿಕುಲು. వెలకైతే పచ్చిలు కన్నుట్టేరల్లి. ಅಂಚೊಂಡ. ఒక పది మౌంట్ ఉంటాము. ಬೆಲಕಾಯ ಪೂಜಾ. వెలకాయ అనిపించదు పూజ తినకప్పుడు అనిపించదు. ಹ್ಮ್ ಹ್ಮ್ ಹ್ಮ್. ಗಂಟು ಊರಿಗೆಲ್ಲ ಶುರುವಾನ ಇಟ್ಟು. ಅಂದ ಅದೇ ಯಾವ ಒಂದು ಪಚ್ಚಿಲ ಅದೇ ಪುಲೆ ನಾನು ದಾದ ಬರ್ತಿತ್ತು ಒಂಜಿ. అన్ని పచ్చిలు పెడతారు తెత్తున్నట్ట. ಒಂದು ಅಂದೆತ್ತ. పచ్చిలు వాడారు అయితే పెడతా పాసిదే పెరలు. ತಿಗೆ ಹಾ ತಿಗೆ ಅವ ತೋಚ್ಪಲೆ. అంతే పుణి. ಹ್ಮ್. పూజ మళ్ళీ పచ్చి మూడు నుంచి అక్కడే మాత్రం గొత్తుప్పు. ಹ್ಮ್ ಗೊತ್ತಿಪ್ಪು ಗೊತ್ತಿಜ್ಜಿಂಡಲ್ಲ ಒಂಜಿ ಮನ್ಪು ನಮ್ಮ ಅಂದ ಎಂಜ ದೇಪು ನಿಂದಲ್ಲಿ. ఎందుకు పచ్చిలు వాడారు ಇಂದೆ ಎಂದು ಪಚ್ಚಿಲು ಬಾರ ಐಟಮ್ ತಿಕ್ಕರು ನಮಕ್. ఫిర్ అయితే పెడతారు పాసిదే ತಿಕ್ಕಂತಲೆ. ఇంకేది. పెళ్ళతారు తిక్కు నేను ಬೇಯ್ಪಾಲ್ ತಿನಿಯರ ಆಪುಂಡು ಕಜಿಪು ಪಾಲ್ ತಿಂದ ಆಪುಂಡು ಕಜಿಪು ಸಮ. ఊరు ఎత్తున్నా ఇంక కచ్చిపోపు. ಕಜಿಪು ತಿಂದು పెళ్ళతారు కజిపు తింದು పుక్కి ಬಿಡು ಸೋಕು ಹ್ಮ್ ಬಗೆ ಎಂಚಿನಿ. అక్కడ అయితే వాడని చెప్పినావు. ಓಕೆ ಈತ ಪೂರ ಮನ್ಪೆರ ಉಂಡು ತೂಲೆ ನಿಕುಲ್ಲ ಗುಜ್ಜ ಜಪುಲೆ ಮಾಯನ ಗುಜ್ಜೆಗೆ ಒಂಜಿ ಎಣ್ಣೆ ಬೋಡತೆ ಅದನ್ನ ಕೈಗೆ ಪೂಜೆ ಹೊಡಿ ಚಿನ್ನ ಮಾಯನ ಊರ ಇಡೀ ಕೈಟ್ ಆಪುಂಡು ನೀರು ಪೂರ ಪಾರ್ದ ಅಂದಲೆ ಅಂಚ ತಿಪ್ಪು. ఎన్న ఉంటే ఒప్పడచ్చు ఆలాపుండు. ಅಂದ ಎಣ್ಣೆ ಮುಟ್ಟಂಡ ಒಪ್ಪಲ ಅಡಿಚದ ಆಲಪನಿಗೆ. నీరు ఉంటావు. ನೀರು ಮುಟ್ಟಾಡತೆ ಸರಿ ಓಕೆ. నీరు ఉంటుందా చెప్పు నువ్వు పచ్చి. ಅಂದ್ ಶೋಕ್ ಮಂತು. నీరే ఉంటాడు నీరు ఉప్పడచ్చు ఆపుజి. ಒಂಜಿ ಗುಜ್ಜೆ ಉಂಡು ಮುಲ್ಪಲೆ ಒಂಜೆತ್ತ ರೆಡಿ ಆಂಡ್ ನಾನು ಒಂಜಿ ಮುಲ್ಪ ಉಂಡು. చెప్పారు. ನಾನು ಅಜಪ್ಪರ ಎಲ್ಲ ಉಂಡಿಗೆ ಅಮ್ಮ ಓಕೆ ಸರಿ. నేను పప్ప చెప్పు. ಹಾ ಇನ್ನು ಪಪ್ಪಾಗೆ ಆಯ್ತಾ ಪೋಲೆ. ఊర పెడతారు పప్ప చెప్పారు. ಪಪ್ಪಾಗ ಓಕೆ ತುಲೆ ಶೇರ್ ಮನ್ಪುಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಟಾಟಾ ಅದೇ. రెండు అక్కడ జోరు తలవరపాలి. ಪಾಪದ ಬರ್ಪಲ ಅಂದು ಅರೆಗೆ ತುಯ್ಯಾರಿಗೆ ಓಕೆ ಟಾಟಾ ತಿಕ್ಕಿಗೆ. మనసు కూడా ఎడ్డెప్పుడు తినుపునగలి తినేన కొరడు బరుపునగలి నీరు బాజీలు కొరడు. ಓಕೆ ತಿಕ್ಕಿಗೆ ಬಾಯ್ ಬಕ್ಕ.